Okay, Kudla Kusal ತಂಡ ತೂಕ ನಿಕ್ಲ ಈ ಪರ್ಫಾರ್ಮೆನ್ಸ್ ನಮ್ಮನ ಜಡ್ಜಸ್ ನಕ್ಲು ವಾ ರೀತಿದ ಕಮೆಂಟ್ಸ್ ಕೊರ್ಪೆರು ಪಣದು. ಸೊ ನಮ್ಮ ಫಸ್ಟ್ ಕೇನ್ಗ ವಿಜಯನಾಥ್ ವಿಠಲ್ ಶೆಟ್ರು ಸರ್ಡ. ಓವರಾಲ್ ನಿಕಲ್ನ ಸ್ಕ್ರಿಪ್ಟ್ ಒಂಚೂರು ಸ್ಲೋ ಇತ್ತುಂಡು. ಎಂಕ್ ಆತ್ ಪಂಚಸ್ ಮಸ್ತ್ ಇತ್ತಿಜಿ. ನಿಕಲ್ನ ಆ್ಯಕ್ಟ್ ಒಂಚೂರು ಆತ್ ಎಂಕ್ ಗಮ್ಮತ್ ಆಯ್ಜಿ, ಪಂಚಸ್ಲ ಕಮ್ಮಿ ಇತ್ತುಂಡು. And I don't think ಈ ಫೈನಲ್ಸ್ ಲೆವೆಲ್ಗೆ ಒಂಜಿ ಬೈದನ್ ನಿಕಲ್ನ ಆ್ಯಕ್ಟ್ ಅಂಚಾದ. I am not very happy about the script. Anyway, all the best, thank you. Okay, ಇತ್ತೆ ಕುಸಾಲ್ ದರಸೆ ನವೀನ್ ಡಿ ಪಡೀಲ್ ಸರ್, ಈರ್ ಪನ್ಲಿ ಇರೆಗೆಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್? ನಮಸ್ಕಾರ. ಸುರುಕಾದ ನಿಕ್ಲೆಗ್ ಸೊಲ್ಮೆ ಸಂದ. ದಯಪನ್ನಗ ನಿಕುಲು ಗಡಿನಾಡ ಕಲಾವಿದೇರು. ನಮ್ಮ ಊರಿಗೂ ಬತ್ತದು ನಮ್ಮ ಕೊಡೋಂಜಿ ರಾಜ್ಯ ಇತ್ತಿನಲ್ಲ ತುಳುತ ಸೊಗಡು ನೀಡಕಂಥದ್ದು ಪೊರ್ಲುದ ಕಾನ್ಸೆಪ್ಟ್ ಕೊಡ್ತಾರೆ. ಬಟ್ ಒಂತೆ ಪಂಚಸ್ ಮಾತ ಕಮ್ಮಿ ಇತ್ತನ್ ಒಂಚೂರು. ನಿಕಲ್ನ ಕಾಂಬಿನೇಷನ್ ಸರಿ ಇಜ್ಜಂಡ್. ಬಟ್ ಅವು ತೊಂದರೆ ಇಜ್ಜಿ. ದಯಪನ್ನಗ ನಿಕುಲು ನಲ್ಲ ಮೆಚೂರ್ ಅವು ಒಂದು ಬರಪುನ ಆತ್ರಿ. ಅಂಚ ಅದೆಲ್ಲ ತೊಂದರೆ ಇಜ್ಜಿ. ನಾಟಕ ಅತ್ತೊಂದು ಸ್ಕಿಟ್, ಒಂಚೂರು ಫಾಸ್ಟ್ ಆವಡಿತ್ತೇನೆ. ಒಂತೆ ಒಂತೆ ಒಯ್ತಿ ಲೆಕ್ಕ ಅವು ಒಂದಿತ್ತೇನೆ. ಎಂಕುಲು ತೂನಗ ದುಂಬುದ ಸ್ಟ್ರಾಂಗ್ ಪಂಚ್ ತಿಕ್ಕದು. ನಿಕುಲು ಒಂಚೂರು ಸೆಟ್ಟಿಂಗ್ಸ್ ಪೂರ ಸೂಪರ್ ಆತನ. ಈ ಸೆಟ್ಟಿಂಗ್ಸ್ನ ಬೇತೆ ಟ್ರೂಪ್ ತಗೊಲು ಮಲ್ತದ ಜೇರು. ಸೆಟ್ಟಿಂಗ್ಸ್ ಪೂರ ಸೂಪರ್ ಆತನ. ಸೆಟ್ಟಿಂಗ್ಸ್ಗೆ ಕಾನ್ಸೆಪ್ಟ್ ಒಂಚೂರು ಒಯ್ತು ಅಂತುನ್. Thanks, ಬಾರಿ ಶೋಕ್ ಆತನ. ನನ್ನೆಲ್ಲ ಆತ ನಿಕುಲು ದುಂಬಲೆ ಸೊನ್ನೆಲೆ. ಓಕೆ, ವಿಜಯ್ ಕುಮಾರ್ ಸರ್, ಇರೆಗೆಂಚಾಂಡು ಮಕ್ಕಳ performance? Concept weak Rajesh. ನಿಕ್ಲೆಗ್ ಅಲ್ಪ ಎಡ್ಡೆ ಪುದರುಂಡು, ಮಂಜೇಶ್ವರಡ್ ಪುಷ್ಪರಾಜ್ ಇರೆಗ್ ಪೂರ. ಬಟ್ ನಿಕುಲು ಏತ್ ಎಡ್ಡೆ ಕಲಾವಿದೆರ್ ಅನ್ಲ, ಕಾನ್ಸೆಪ್ಟ್ ಸರಿ ಇಜ್ಜಿಂದಾಂಡ ನಮಕ್ ಜನಕ್ಲೆನ್ ಪತ್ತೊಂಡ್ರೆ ಆಪುಜಿ. ನಾಟಕಡ್ ನಮ counter counter punch ಕೊರ್ದು, counter counter dialogue ಕೊರ್ದು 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 ಎಂಡ್ ಪಂಚ್ ಹಾಕೊಂಡ ಯಾವುಂಡು ಮೂಲ ಅಂಚ ಸತತವಾದ ಬರೋಡಾಪುಂಡು. ಕಾನ್ಸೆಪ್ಟೇ ವೀಕ್ ಉಂಡು. ನಿಕುಲು ಪ್ರಯತ್ನ ಬತ್ತಾರೆ. ಬಟ್ ನನ್ನ ಏಪಲ ಇಂಚಿನ ಒಂದು ಬನ್ನಾಗ ಎಡ್ಡೆ ಕಾನ್ಸೆಪ್ಟ್ ತಯಾರು ಮಲ್ಪರ ಪ್ರಯತ್ನ ಬಲೆ. Good luck. Okay, ಇತ್ತೆ doctor Shivasharan sir. Semifinal concept ಬೊಕ್ಕ ನಿಕ್ ತೂಂಡ ನಿಕ್ಲ ಸೆಮಿಫೈನಲ್ ಕಾನ್ಸೆಪ್ಟ್ ನೆಡ್ದು ಏತೋ ಬೆಟರ್ ಇತ್ತದು. ನಿಕ್ಲ ಸುರುತ ಕೋರಿದ ಶೆಟ್ರನ ಅವಾರ್ಡ್ ಪೋಯ್ಸತ್, ಶ್ರೀಶಾನ್ ನಟುವಾಲ್ ಅವಾರ್ಡ್. ನಿಕುಲು ರ್ಯಾಂಪ್ ಯೂಸ್ ಮಂದಿನ ಯಾನ್ ಪೋಯ್ಸತಿಲ್ಲ ಪಂಡ, ಈ ಸರ್ತಿಲ್ಲ ರ್ಯಾಂಪ್ ಯೂಸ್ ಮಂದಿನ ನಿಕುಲೆ. ಬೇತೆ ಏರ್ಲ ರ್ಯಾಂಪ್ ಯೂಸ್ ಮಂದಿಜೀರ್. ನಿಕ್ಲ ಪ್ರಾಪ್ಸ್ ಎಡ್ಡೆ ಇತ್ತಂಡು. ಈ ಟೈಪ್ದ S T D booth ಮಂತದು, ಉಂದು ಮಂತದು. ಬೇತೆ ಏರ್ಲ ಈತ್ ಮುಟ್ಟ ಈತ್ ಪ್ರಾಪ್ಸ್ ಯೂಸ್ ಮಂದಿಜೆ. ಸುಂದರ ಮಂದಾರ ನಕುಲು ಪೋಯ್ಸತ್ತ ಗುವೆಲ್ದ ಒಂಜಿ ಪ್ರಾಪ್ ಯೂಸ್ ಮಂದಿತ್ತೀರಿ. ಈ ಸರ್ತಿ ನಿಕುಲು ಒಂಜಿ ಉಂದನ್ನೇ ಯೂಸ್ ಮಂದಾರೆ. ಅಂದ್ ವಿಜಯಣ್ಣೆ, ನವೀನಣ್ಣೆ ಪಂಡಿ ಲೆಕ್ಕನೆ ಒಂಚೂರು ಸ್ಲೋ ಆಂಡ್. ಒಂಚೂರು ನಾಟಕದ ಲೆಕ್ಕ ಪೋಂಡು. The last punch, beautiful punch, it was a very good punch. ಅವೇನು ಬಿಲ್ಡಪ್ ಮಂತ್ ಬಾರಿ ಶೋಕೋನಾಯರ್. Over all average performance ಅಂದೆ ಪನೊಲಿ. ರಾಜೇಶ್, all the best, keep it up. Thank you, judges. Okay, Kudla Kusal ತಂಡ, all the best ನಿಕ್ಲೆ. So ಮಾತೆಲ್ಲ ಜೋರಾದ ಕುಡ್ಲ ಕುಸಾಲ್ ತಂಡಕ್ಕೆ ತಾಟಿ ಬಟ್ಟೊಡೊಂದು ಕೇಳೊಂದಿಲ್ಲ.